ಶ್ರೀ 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 ಲಿಂಗಪ್ಪನವರು ದೂರದ ಊರಿಂದ ಬಂದು ನಮ್ಮ ಮೂರನೇ ರಸ್ತೆಯ 2ನೇ ಮಹಡಿಯಲ್ಲಿ ನೆಲೆಸಿರುತ್ತಾರೆ. ಶ್ರೀಯುತರು ನಮ್ಮ ಮಂಗಳೂರಿನ ಹೆಸರಾಂತ ಆಸ್ಪತ್ರೆಯಲ್ಲಿ ಒಂದಾದ ಎಜೆ ಆಸ್ಪತ್ರೆಯ ಬದಿಯ ಓಣಿಯಲ್ಲಿರುವ ಒಂದು 1,500,000 ಬಾಡಿಗೆ ಕೊಟ್ಟು ಸಣ್ಣ ಒಂದು ಕ್ಲಿನಿಕ್ನಲ್ಲಿ ಪದ್ಮಂ MBBS ಇವರಿಂದ ಒಂದು ದೈವ ಸಂಪನ್ನರಾಗಿ ಅವರಿಂದ ದೀಕ್ಷೆಯನ್ನು ಪಡೆದಿರುತ್ತಾರೆ. ಶ್ರೀಯುತರು ಸ್ತ್ರೀ ಮತ್ತು ಪುರುಷ ಇದರ ಒಳ ಮತ್ತು ಹೊರ ರೋಗದ ತಜ್ಞರಾಗಿರುತ್ತಾರೆ. ಶ್ರೀಯುತರು ದಮ್ಮು, ಕೆಮ್ಮು, ಏಡ್ಸ್, ಪಿಟ್ಸ್, ಕ್ಯಾನ್ಸರ್, ಅಲ್ಸರ್, ಜಾಂಡಿಸ್, ಅಪೆಂಡಿಕ್ಸ್ ಹಾಗೆಯೇ ಮೂಲವ್ಯಾಧಿ, ವಾಂತಿ ಭೇದಿ ಅಲ್ಲದೆ ಪಿಸ್ತೂಲ್ ಮುಂತಾದ ಸಮಸ್ಯೆಗಳಿಗೆ ಶೀಘ್ರ ಪರಿಹಾರವನ್ನು ನೀಡಲಿದ್ದಾರೆ. ರಪಕ್ಕ ಸಂಪರ್ಕಿಸಿ ಡಾಕ್ಟರ್ ಲಿಂಗಪ್ಪ SLC PUC MBBS. ನಮ್ಮಲ್ಲಿ ವಿಶೇಷ ಸೌಲಭ್ಯಗಳು ECG ಸ್ಕ್ಯಾನಿಂಗ್ ಮತ್ತು ಜೆರಾಕ್ಸ್. ಸೊ ವೀಕ್ಷಕರೇ, ಪ್ರಶಂಸಾ ಪನ್ಪುನಂಚಿನ ಈ ತಂಡ ಸುರುವಾಪುನ ಅಕ್ಷರ ಪ್ರ ಬಂಡ ವಾಟ್ ಈಸ್ ದಟ್ ಈಸ್ ಪ್ರಸನ್ನ ಸೆಟ್ರಿ. ಓಕೆ, ಪ್ರಸನ್ನ ನನ್ನ ಲೈಫ್ ಇರಡ ಪರ್ಸನಲ್ ಆದ ಪಾತ್ರ ನಂಚಿನ ಒಂಜಿ ಮಲ್ಲ ಅವಕಾಶ ತೆಗೆದನು. ಸೊ ಫಸ್ಟ್ ಆಫ್ ಆಲ್, ಸೊ ಈ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ನಾಗ ಇಂಚ ಮಾತು ಆಪುಂಡು ಎನ್ನಿದಿತ್ತಾರ ಹೆಜ್ಜಿ ಫಸ್ಟ್ ಪರ್ಫಾರ್ಮೆನ್ಸ್ ಫಸ್ಟ್ ಸ್ಟೇಜಿಗೆ ಪೋನನೆ ಬಾರಿ ಡಬ ಅಂತನು ದೇವನಾಗ ಅವಳು ಅಂಚಾದ ವೇದಿಕೆ ಅಂಚಾತನು ತೂನಾಗ ಮಲ್ಲ ವೇದಿಕೆ ಅಂಚಿನ ವೇದಿಕೆ ಎಂಕಲು ಇದು ಮಟ್ಟ ಒಂಜಿ ಕಾರ್ದಿತ್ತಿಜ ಬೊಕ್ಕ ನನಗ ಎಂಗಲ ಸಂದೀಪ್ ಶೆಟ್ರು ರಡ್ನೇ ದೈಕ್ ಜಾಯ್ನ್ ಆಗಿ ಬೊಕ್ಕ ಭಯಂಕರ ಧೈರ್ಯ ಬರ್ತನು ಬೊಕ್ಕ ಎಂಗಲ ಕಣ್ಣು ಒಂಜಿ ಎತ್ತಂಡು ಅಡೆಗೆ ಒಂಜೆಗೆ ಓಕೆ ಓಕೆ 1 ಲಕ್ಷ ಕಂಡಿದ್ದರು. ಬಟ್ ನಮ್ಮ ವಿಜಯನಾಥ ವಿಠಲ್ ಶೆಟ್ರ್ ಮೇಕ್ಲ ಪರ್ಫಾರ್ಮೆನ್ಸ್ ಕ್ಲೀನ್ ಬೋಲ್ಡ್ ಅದು ಕುಡಂಜಿ 10,000 ಎಕ್ಸ್ಟ್ರಾ ಕೊಡ್ತಾರೆ ಬಿಡ್ಲೆ. ಸೊ ದಟ್ ಈಸ್ ನಾಟ್ ದ ಬಿಗ್ ಥಿಂಗ್. ಬಟ್ ಬಲೆ ತೆಲಿಪಾಲೆ ಪನ್ಪುನಂಚಿನ ಟೈಟಲ್ ದಿಗದನ್ ನಿಕ್ಲೆಗೆ. ಸೊ ತುಳುನಾಡ್ದ ಸುರುತ ಹಾಸ್ಯ ರಾಜ ಪನ್ಪುನಂಚಿನ ಟೈಟಲ್ ನಿಕ್ಲೆಗೆ. ಸೊ ಅದು ಒಟ್ಟಕ್ಕೂ ಈ ಒಂಜಿ ಸಂದರ್ಭ ಸೊ ಕಾರ್ಯಕ್ರಮ ಆಯ್ ಬಕ್ಕ ಫಸ್ಟ್ ಟೈಮ್ ಮೀಡಿಯಾದ ಎದುರು ಪಾತಿರೊಂದುಲ್ಲ ರೆಂಚ ಇರ್ ದಾದ ಪಂಡ್ರೆ ಇರಗೆ ಏರ್ ಸಪೋರ್ಟ್ ಮಲ್ದಿರಿ ಎರೆಗ್ ಥ್ಯಾಂಕ್ಸ್ ಪನ್ಪರ್ ಫಸ್ಟ್ ಆದ ಫಸ್ಟಿಗೆ ಪನ್ನಾಗ ಎಂಗಳಡೆ ಒಂಜಿ ಕಾನ್ಸೆಪ್ಟ್ ರೆಡಿ ಮಲ್ತು ಪೋನಾಗ ಅವೇನು ಪ್ರಸಾರ ಮಲ್ಪರ ಒಂಜಿ ವೇದಿಕೆ ದೇವನ್ನ ಆ ಭೂತನಾಥೇಶ್ವರ ದೇವಸ್ಥಾನದ ಮುಕ್ತೇಶ್ವರ ವಿಜಯನ ವಿಠ್ಠನಾಥ್ ಶೆಟ್ರಿಗೆ ಅರೆಗೊಂಜಿ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಬೊಕ್ಕ ಅವೇನು ಈ ಪಬ್ಲಿಸಿಟಿ ಪನ್ನ ಜನಕ್ಲೆ ಪೂರ ಎಂಗ್ಲು ಅವಲೇ ಮಲ್ತದ್ದು ಇತ್ತೆ ಅವೇನು ಕ್ಯಾಸೆಟ್ ಮಲ್ತು ಪಾಡ್ನಂಡ ಗೊತ್ತಾಬ್ಜಿ ಅವೇನು ಪಬ್ಲಿಸಿಟಿ ಮಲ್ಪೇರು ವಾರ ಯಾಪ ಬರ್ಪುಂಡು ಬಂದ್ಲಕ್ಕ ಅವೇನು ಮಲ್ಪು ನಮ್ಮ ಟಿವಿ ಅಗಲಿಗೆ ಸುರು ಬೊಕ್ಕರ ಏನು ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಐತೊಟ್ಟಿಗೂ ಎಂಗಲ ಟೀಮ್ ದಗುಲು ನಮ್ಮ ರಂಗತರಂಗದ ಟೀಮ್ ದಗುಲು ಮಸ್ತ್ ಪೋಯಿ ಯಾಪ ರೌಂಡು ನನ್ನ ರೌಂಡ್ ಯಾಪ ಎದಂಗಲ ಲೀಲಣ್ಣೆ ಯಾಪಗೆ ನಮ್ಮನ ಯಾಪ ಬಾಡುವರಿಗೆ ಅಂಚ ಐತೊಟ್ಟು ಎಂಗಲ ಊರ್ದಗುಲು ಅಂಚೆನೆ ನಾನು ಈಗಲ ಯಾಪಗೆ ಆಂಡ್ ಒಂದು ತೀನ ಫೈನಲ ಈಗಲ ಫೈನಲ್ದ ಯಾಪ ಬರ್ಪುಂಡು ನಾನು ಅಂಚಕ್ಕೆ ಅನ್ನೊಂದುಲ್ಲೇರು ಅಂಚೆ ಅದು ಈನನ ಎಂಕಲೊಂಜಿ ಗ್ರಾಮೀಣ ಪ್ರದೇಶಡು ಎಂಕಲೊಂಜಿ ಕಿಂಜ ಕಲಾವಿದರಾದಿತ್ತ ಎಂಕಲ್ನ ಈ ಪ್ರತಿಭೆ ಒಂಜಿ ಮಲ್ಲ ಮಟ್ಟಿಗೆ ಬುಲೆಂಡ್ ಪನ್ನಾಗ ಎಂಕಲು ಒಂದೆಡು ಖುಷಿಟ್ ಒಂಜಿ ಪನ್ನಲ್ ದೇ ಪನ್ನ ಎಂಕಲ್ ಆತು ಖುಷಿ ಜನಕ್ಲೆ ಖುಷಿ ಆತನಂದು ಒಂಜಿ ಪಂಡ್ರೆ ಯಾನು ಮಸ್ತ್ ಇಚ್ಛೆ ಪಡೆಪ ಈ ಪರ್ಸನ್. ಓಕೆ, ಪ್ರಸನ್ನ ಸೆಟ್ರು ವೇದಿಕೆ ದಾದ ಬಂದು ಮಾತಾಡಕ್ಲ ಗೊತ್ತುಂಡು ವಾನಮ್ನ ಡೈಲಾಗ್ ಹಾಕೋರು ವಾನಮ್ನ ಆ್ಯಕ್ಟಿಂಗ್ ಮಲ್ಪರ್ ಬಂದು ಬಟ್ ಪ್ರಸನ್ನ ಸೆಟ್ರು ವೇದಿಕೆ ಹತ್ತಿನಾಡ ಪರ್ಸನಲ್ ಲೈಫ್ ಸೊ ದಾದ ಮಲ್ತೊಂದುಲ್ಲರು ದಾದ ಆವೋಡುಂದುಲ್ಲರು ಸೊ ಮದುವೆ ಒಂದು ಮಾತಾಯ್ತ ವಿಷಯ ಮಾತಂಚೂರು ಪನೋಟ್ ನಮಕ್ ಬೋಡ ಯಾನು ಇತ್ತೆ ಏನು ಬೈಲೂರುಡು ಏನು ಚೈತನ್ಯ ಕಲಾ ಆರ್ಟ್ಸ್ ಪನ್ಪುನ ಮೇಕಪ್ ಬೊಕ್ಕ ಸೆಟ್ಟಿಂಗ್ ನೆತ್ತ ಒಂಜಿ ಅಂಗಡಿ ಉಂಡೆಂಡ ಶಾಪ್ ಉಂಡು ಬೊಕ್ಕ ಈ ಯುವಕ ಮಂಡಲ ಪೂರ ಏನು ಐತಾ ಒಂದು ಪೂರ ಪಡೋದಿಲ್ಲ ಬೊಕ್ಕ ನನಗ ಈ ಹೆಚ್ಚಿನ ಟೈಮ್ ಈ ರಂಗತರಂಗ ನಮ್ಮ ಸಂಸ್ಥೆ ಐಟಿ ಏನು ಒಂಜಿ ಹಾಸ್ಯ ಪಾತ್ರಧಾರಿ ಅದೊಂಜಿ ಅಂಚನೆ ಮೇಕಪ್ ಮ್ಯಾನ್ ಅದು ಏನು ವರ್ಕ್ ಮಲ್ತೊಂದಿಲ್ಲ ಬೊಕ್ಕ ಹೆಂಗೆ ಮದುವೆ ಆತಂಡು ಈ ನಾಟಕ ಹಿಂಗೆ ಮಸ್ತ್ ಖುಷಿ ಉಂಡು ದಯಪನ್ನಾಗ ನಮ್ಮನ್ನ ಈನ ಟೆನ್ಷನ್ ಇತ್ತನಲ್ಲ ಒಂಜಿ ನಮ್ಮ ಮಸ್ತ್ ಜನ ಒಟ್ಟಪ್ಪ ಈ ವೇದಿಕೆ ಇರುದಿಲ್ಲ ನಮ್ಮ ವೇದಿಕೆ ನಮ್ಮ ಎಂಕಲು ಕಾಮಿಡಿ ಒಂಜಿ ಆ್ಯಕ್ಟ್ ಮಲ್ತದ ಜನಕ್ಲೇನು ತೆಲ್ಪವ ಅವೇ ಹಿಡ್ದು ಪಿರಾವಡಿ ಎಂಕುಲು ಒಂಜಿ ಎಡ್ಮ ಜನ ಒಟ್ಟಪ್ಪ ಎಂಕುಲು ಒಟ್ಟಾದು ಒಂಜಿ ಡಿಸ್ಕಷನ್ ಮಾಡುವ ಅವು ಮಸ್ತ್ ಖುಷಿ ಎಂಕುಲು ಮೇಕಪ್ ರೂಮುಡು ಆವಡು ಒಂಜಿ 3 ಗಂಟೆ 4 ಗಂಟೆ ಎಂಕುಲು ಕಲೆ ಹೋದ ಅವು ಪೂರಾ ಟೆನ್ಷನ್ ಬೋದು ಭಾರಿ ಖುಷಿ ಇಟ್ಟುಪ ನಿಜವಾದ ಪನ್ನೊಂಡ ಎಂಕಿ ಕಲೆ ಬನ್ಪುನ ಈ ಹಾಸ್ಯ ಕಲಾವಿದೆ ಎಂದೆ ಈ ಕಲೆ ಬನ್ಪು ಹೆಂಗೆ ಮಸ್ತ್ ಎನ್ನ ಜೀವನ ಖುಷಿ ಕೊಡ್ತಾನೆ.
ಓಕೆ ಈ ಒಂಜಿ ಬಲೆ ತಿಳಿಪಾಲೆ ವೇದಿಕೆಗೆ ಬರ್ಪನೆಗ್ ದುಂಬು ಸೊ ಬರೋಡ್ ನಾಡೇರಿಗೆ ಸ್ಫೂರ್ತಿ ದಾದ ಒಂಜಿ ಕಲಾವಿದ ಅವ್ರ ನಾಡೇರಿಗೆ ಸ್ಫೂರ್ತಿ ದಾದರಿ ಎನ್ನ ಪಲವರಿ ಎಡ್ಡೆ ಕಲಾವಿದೆ ಆಸೆ ಕಲಾವಿದೆ ಅತ್ತಿತ್ತಾರೆ ಅಂಚ ಎಂಗಲ ಒಂಜಿ ಶಾಲೆಡ್ ಆಯನ ಮೆಗ್ಗೆ ಹರ್ಷಕುಮಾರ್ ಶೆಟ್ರ್ ಆಯನ ಮೆಗ್ಗೆ ಬಂದು ನನಗೆ ಲೆತ್ತದು ಒಂಜಿ ಪಾತ್ರ ಕೊಡ್ತಿರ್ತಾರೆ ಎಂಗಲ ಮಂಜುನಾಥ್ ಶೆಟ್ರ್ ಬಂದು ಎನ್ನ ಗುರು ನಾಟಕದ ಸುರುಕ್ ಬೊಗ್ಗಾಯಿನಿ ಐಡ್ ಬೊಕ್ಕ ಏನು ಶಾಲೆಡ್ ಮಸ್ತ್ ಹಿಟ್ಟಾಯ ಕಾಮಿಡಿ ಪಾತ್ರೋಡು ಐಡ್ ಬೊಕ್ಕ ಎಂಗಲ ಓ ಸ್ಟೂಡೆಂಟ್ ಬೊಕ್ಕ ಅಲ್ಪ ಸಂಘ ಸಂಸ್ಥೆ ಐಡ್ ಬೊಕ್ಕ ಎಂಗಲ ಒಂಜಿ ನಿಟ್ಟೆ ಬಂದ್ಪನ್ ನಮ್ಮನ ಕಲಾವಿದರು ಐಟು ಮಲ್ತೆ ಐಡ್ ಬೊಕ್ಕ ರಂಗ ಜನಕಲ್ನ ಒಂಜಿ ಆಶೀರ್ವಾದೋಡು ಒಂಜಿ ಎಡ್ಡೆ ಕಲಾವಿದೆ ಎಂದು ಉಲ್ಲ ಎತ್ತೆ ಓಕೆ ಸೊ ಅಂಚ ಪನ್ನಾಗ ಇನ್ನ ಮೊನೆಡ್ ಬಾರಿ ಮಲ್ಲ ತೆಲಿಕೆ ಬರೋದುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್ ಸೊ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಸೊ ನನ್ನ ದುಂಬುಗೂ ಇರ್ ದಾದ ಆವಡ್ನುಲ್ಲರು ಸೊ ಇತ್ತದ ಮಟ್ಟಿಗೆ ಇರ್ ಸ್ಟಾರ್ ತುಳುನಾಡದ ಸೊ ಕೆಲ ಪುನಲಕ್ಕೆ ಬೇಜಾರಾದಾಗ ಮನೆ ಮದ್ಮೆ ಆತನ್ ಬಂದು ಗೊತ್ತಾಗ ಸೊ ಬಟ್ ಲಾಸ್ಟ್ ಸೊ ನನ್ನ ದುಂಬುಗೂ ಇರೋ ಫ್ಯೂಚರ್ ಪ್ರಾಜೆಕ್ಟ್ಸ್ ದಾದ ಆವಡ್ನುಲ್ಲರು ದಾದ ಪ್ರಾಜೆಕ್ಟ್ಸ್ ಕೈಟುಂಡಿರ್ನ ಒಂಜಿ ಪನ್ಪೆ ಖಂಡಿತ ಸ್ಟಾರ್ ಅತ್ತು ಯಾನ್ ಎಕ್ಕಡೆ ಪಂಡ ಎಂಗಲ ಎಲ್ಲೇ ಕಲಾವಿದೇರು ಪನ್ನ ಇಂಚಿನ ಪ್ರತಿಭೆ ಒಂದಾಂಡು ಸ್ಟಾರ್ ಯಾಪಲ ಆಪುಜೇರು ಎಂಗಲ ಯಾಪಲ ಸ್ಟಾರ್ ಅತ್ತು ಎಂಗ ನನ್ನಲ್ಲ ಕಲ್ಪರಂಡು ಮಸ್ತ್ ಕಲ್ಪರಂಡು ಅಂಚ ನನ್ನಲ್ಲ ಎಂಕಲ ಏನು ಮನ್ನಾಗ ಈ ರಂಗತರಂಗು ಬತ್ತಿ ಪಕ್ಕ ಯಾನು ಮಸ್ತ್ ಹಿಂಗೆ ಅನುಭವ ತಿಕ್ಕಂಡು ನಾಟಕ ಪಂಡದಾದ ಇದು ಅಭಿನಯ ಪಂಡದಾದ ಅಂಚ ಸಂದೀಪ್ ಶೆಟ್ಟರ್ ನೊಟ್ಟು ಕೊಂಜಿ ಒಂದಾದ ಮಸ್ತ್ ತಿಕ್ಕಂಡು ಏನ ಪಂಡ ನಾಟಕ ಪಂಡ ಕಾಮಿಡಿ ಪಂಡ ಇಂಚ ಮಲ್ಪೋಡು ಒಂದು ಕಾಮಿಡಿ ಇತ್ತೆ ಸಾಮಾನ್ಯವಾದ ಪನ್ನೋಡು ಅಣ್ಣ ಮಸ್ತ್ ಜನ ಮಲ್ಪರು ಕಾಮಿಡಿ ಅಣ್ಣ ಪಂಚಸ್ ಮಲ್ಪನ ರೀತಿ ಅವು ಎಂಕಲ್ನ ಮಸ್ತ್ ಯಾನು ಮಸ್ತ್ ಕಲ್ತೆ ನಮ್ಮನ ಈ ಟೀಮ್ ಅಂಚದು ಎಂಗ ಸ್ಟಾರ್ ಅತ್ತು ನನಗೆ ಇಂಚನೆ ಕಲ್ತದೆ ನನ್ನೆಲ್ಲ ಕಲ್ತದ್ದು ನೀ ಕಲಾವಿದೆ ಆವಡು ಒಂದುಲ್ಲೆ ಸ್ಟಾರ್ ಅವರು ಮಸ್ತ್ ಟೈಮ್ ಬೋಡು ಓಕೆ ಫ್ಯಾಂಟಾಸ್ಟಿಕ್ ವೇದಿಕೆಡೆ ನಮ್ಮನೆಡು ತಿಳಿಪವರು ಮೂಲ ಅವೇ ನಮ್ಮನೆಡು ಬಾರಿ ಸೀರಿಯಸ್ ಆಗಿ ಪಾತಿರುವರು ಸೊ ಇರ್ನೆಡ್ದು ಎಂಕ್ಲ ಮಸ್ತ್ ತಿಕ್ಕನ್ ಬಿಡ್ಲಿ ನಾಲೆಜ್ ಯಾನ್ ಏಪಲ ಸ್ಟಾರ್ ಆಪಿಸ್ ಬಿಡ್ಲಿ ನಾನು ಓಕೆ ಸೊ ನೀವು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಅ ಲಾಟ್ ರಾಷ್ಟ್ರೀಯ ನಾಯಕರು ಸುರೇಶ್ ನಾಯಕ್ ಗುಣಕರ ನಾಯಕ್ ಹಾಗೂ ಸುಗುಣ ನಾಯಕ್ ಇವರ ಸುಪುತ್ರ ಸುರೇಶ್ ನಾಯಕ್ ನಮ್ಮ ನಲ್ಲಿ ಸಣ್ಣ ಉಳಿತ ಗುಡಿಸಲಿನಲ್ಲಿ ವಾಸಿಸುತ್ತಾರೆ ಸುರೇಶ್ ನಾಯಕ್ ಇವರು ಸಾಮಾನ್ಯ ವ್ಯಕ್ತಿ ಸುರೇಶ್ ನಾಯಕ್ ಒಬ್ಬರು ಚಿಲ್ಲರೆ ವ್ಯಾಪಾರಸ್ಥರು ಸುರೇಶ್ ನಾಯಕ್ಗೆ ಮಕ್ಕಳಂದರೆ ಭಾರಿ ಪ್ರೀತಿ ನಾವು ಆಚೀಚೆ ಹೋಗುವಾಗ ನಮಗೆ ಪೆಪ್ಪರ್ ಮಿಠಾಯಿ ಕೊಡ್ತಾರೆ ಸುರೇಶ್ ನಾಯಕ್ ಅಯ್ಯೋ ಹುಟ್ಟಲಯ್ಯ ಏರು ಬೇ ಸುರೇಶ್ ನಾಯಕ್ ಇಂದ ಮಗ ಅವು ಸುರೇಶ್ ನಾಯಕ್ ಬೇತೆ ಒಂದು ನಾಯಕ ಬೇತೆ ಏರು ನಾಯಕರ ಪಂಡ ರಾಷ್ಟ್ರೀಯ ನಾಯಕರ ಮಗ ಮಹಾತ್ಮ ಗಾಂಧೀಜಿ ಸುಭಾಷ್ ಚಂದ್ರ ಬೋಸು ಮೊಘಲು ಮಾತ ಮಗ ಈ ಮೊಘಲ ಬಗ್ಗೆ ಪಾತಿಯರೋಡು ವಾಟ್ಯಾವ ಇದಾಗುಲ್ಲ ನಾಯಕರ ಟೀಚರ್ ಬಂತೀನಿ ಜಾಗುಲ್ ನಾಯಕರ ಸೊ ವೀಕ್ಷಕರೇ ಪ್ರಶಂಸಾ ಪನ್ಪುನಂಚಿನ ಈ ಒಂಜಿ ತಂಡ ಪ್ರತಿ ಒರಿಯಗಲ ಈತ್ ಶೋಕದ ಪರ್ಫಾರ್ಮೆನ್ಸ್ ಕೊರ್ದು ಇಷ್ಟ ಹೊಡ್ದಾಂಡ ಈಗ ಪ್ರತಿ ಒರಿಯನಲ್ಲ ಸಹಕಾರ ಸಪೋರ್ಟ್ ಬೋಡಾಪುನು ಸೊ ಅಂಚನೆ ಸಪೋರ್ಟ್ ಕೊರ್ಪುನೆಟ್ಟು ಮುಂಚೂನಿಡುಪುನಂಚಿನ ಸೊ ಈ ಒಂಜಿ ರಂಗತರಂಗ ಪನ್ಪುನಂಚಿನ ನಾಟಕ ಸಂಸ್ಥೆದ ಹಿನ್ನೆಲೆ ಸಹಕಾರ ಕೊರ್ಪುನಂಚಿನ ಮೆಸ್ಕಾಮ್ಡ್ ಅಧಿಕಾರಿ ಆಯ್ನಂಚಿನ ಆರೇ ಕಲಾವಿದೆ ಆಯ್ನಂಚಿನ ನಮ್ಮ ಒನ್ ಆಫ್ ದ ವೆರಿ ಟ್ಯಾಲೆಂಟೆಡ್ ಪರ್ಸನ್ ಪಂದ್ ಪನೋಲಿ ದಟ್ ಈಸ್ ಸದಾಶಿವ್ ಭಟ್ರ್ ಸೊ ಸರ್ ಇರೆಗೆ ಸೊ ಫಸ್ಟ್ ಆಫ್ ಆಲ್ ಇರ್ಲ ಬತ್ತಿತ್ತರಾನಿ ಇರೆಗೆ ಅವ್ನು ನ್ಯೂಸ್ ಬತ್ತಂತಲೇ ಲಾಸ್ಟ್ ಮೂಮೆಂಟ್ ಪಂಡಿರಿ ಸೊ ಪ್ರಶಂಸಾ ಇಸ್ ಅ ವಿನ್ನರ್ ಬಂದು ಸೊ ಅಪ್ಪಗ ಎಂಚಾಂಡ್ ಇಟ್ಸ್ ಮಾರ್ವಲಸ್ ಮೂಮೆಂಟ್ ದಯಪಂಡ ಆ ಎಂಕಲ್ನ ಒಂಜಿ ಭಾವನೆನು ಆ ಗಳಿಗಡೆಗಳಿಗೆ ಅವ್ಯಕ್ತ ಮಲ್ಪರಾಜಿ ಯಾನ್ಲಕ್ಕಿಂಜ 14 ವರ್ಷದ ಬಾಲ್ಯದ ಸ್ಟೇಜ್ ಅಂತ ನಲ್ತೆ ದಾಯಪಂಡ ನಮ್ಮ ತಂಡೋಡು ಇತ್ತಿನ ಅಮೂಲ್ಯ ರತ್ನಲು ಮುತ್ತು ರತ್ನಲು ಒಂದು ಮಾತ ನಿಕಲ್ನ ಒಂಜಿ ವೇದಿಕೆಡು ಮಿತ್ತು ಬತ್ತದು ಎಂಗಲ ಲೀಲಾ ಶೆಟ್ರ್ ಪಂಡೆ ಲೆಕ್ಕ ಇಡೀ ವಿಶ್ವಡು ತೂಪುನಗಲಿಗೆ ಒಂಜಿ ತೂವರೆ ಒಂಜಿ ಅವಕಾಶ ಐಟ್ಲ ಭೂತನಾಥೇಶ್ವರದ ದೇವಸ್ಥಾನದ ಆರ್ ಮುಕ್ತೇಶ್ವರ್ ಆಡಳಿತದಾರ್ ವಿಜಯನಾಥ ವಿಠಲ್ ಶೆಟ್ಟರ್ ಒಂಜಿ ಪ್ರಯತ್ನ ಐ ಸರಿಯಾದ ನಿಕಲ್ನ ನಮ್ಮ ಟಿವಿದ ಒಂಜಿ ಇಮ್ಮು ಉಂಡತೆ ಒಂದು ಎಂಕ ತೂದಲ್ಪ ಎಂಚಿನ ವಿಶೇಷ ಆಶ್ಚರ್ಯ ಅನ್ಪಂಡ ಆ ಅರೇಂಜ್ಮೆಂಟ್ ಆ ವ್ಯವಸ್ಥೆ ವೈಕಲ ಕೊರೆತದ ಅಂತ ಮಲ್ತನಂಜಿ ಭಾರಿ ಶೋಕದ ಐತ ಎಡೆಟ್ ನಮ್ಮ ಮುತ್ತು ರತ್ನಲು ಗೆಂದದ ಬತ್ತಿನ ಅಂತ ಮಂಡದಂಡ ಯಾನ್ ಕಿಂಜ 14 ವರ್ಷದ ಬಾಲೆನೇ ಅದು ಹೋಯಾನು ಖಂಡಿತ ಇರ್ನ ಪಾತೆರಡು ಗೊತ್ತಾಪ ನೀರು ಏತ್ ಖುಷಿ ಆದಿತ್ತಾರೆ ಸೊ ಫಸ್ಟ್ ಆಫ್ ಆಲ್ ಸೊ ಎಂಕ್ಲೆಗೆ ಮಾತ್ರ ಏರು ವ್ಯೂವರ್ಸ್ ಉಪ್ಪಿರು ಅಕ್ಲೆಗೆ ಫಸ್ಟ್ ಆಫ್ ಆಲ್ ಗೊತ್ತು ಪೂಜಿ ಏರು ಎಂಚ ಉಪ್ಪಿರು ಬಂದು ಬಟ್ ಈರೇ ಗೊತ್ತು ನೀರ ತಂಡದಾದ ಬಂದು ಅಣ್ಣ ಫಸ್ಟ್ ರೌಂಡ್ ಪರ್ಫಾರ್ಮೆನ್ಸ್ ಕೊರ್ನಾಗ ಎನ್ನದಿತ್ತರ ಮೇಕಲ್ ಚಾಂಪಿಯನ್ಸ್ ಆಪಿರು ಬಂದು ಇತ್ತು ದಾಯಪಂಡ ಯಾನ್ ಅಮೂಲ್ಯ ಮುತ್ತುರತ್ನ ಅಂತ ಬಂದು ದಾಯಪಂಡೆ ಅಂದಂಡ ಎಂಕಲ್ನ ತಂಡದ ಕಲಾವಿದೆ ನಮ್ದು ಶಕ್ತಿ ಉಂಡತೆ ಅವು ಭಾರಿ ಉಂದೆಟ್ಟುಂಡು ದಾಯಪಂಡ ಅಂಚಿತ್ನ ಶಕ್ತಿವಂತರು ಹೆಂಗೆ ಗೊತ್ತು
ಆಂಡ ಈ ಮಟ್ಟಕ್ಕೆ ಬರ್ಪೇರು ನಾನು ಖಂಡಿತ ಎಂದಿಜ್ಜಿ ಒಂದು ಮಾತೇನಲ್ಲ ಒಂದು ಶುಭ ಹಾರೈಕೆ ನಿಜವಾದ ನಮ್ಮ ತಂಡಗೂ ಕೀರ್ತಿ ಹೆಮ್ಮೆ ಬತ್ತಂಡಲ್ಲ ನೆತ್ತ ಪೂರಾ ಶ್ರೇಯಸ್ಸು ಆ 4 ಜನ ಇರಲಿ ಶರತ್ತು ಸೇರಿದು 4 ಜನಕ್ಕೆ ಸಂಪೂರ್ಣವಾದ ಸೇರೋಣ ಆಯ್ನ ಆತ್ ಪರ್ಫಾರ್ಮೆನ್ಸ್ ಕೊಡ್ತೀರಿ ಯಾನು ಸುರುಟು ಎಂದಿಜಿ ಕಡೆಗೆ ಸೆಕೆಂಡ್ ರೌಂಡ್ ನಮ್ಮ ಟಿ ವಿಡು ತೂಂದು ಬತ್ತಿಲಿಕ್ಕನೇ ಬೊಕ್ಕ ಹಿಂಗಲ್ನ ಮನಸ್ಸು ಲೈಪರ ಸುರಾನ್ ಹಿಜ್ಜಿ ನಮ್ಮ ಪ್ರಶಂಸ ಕಾಪು ರಂಗತರಂಗದ ತಂಡದ ಸದಸ್ಯರು ಗೆಂದುಡು ಬಂದು ಅಂಚಿನ ಗೆಂದಾದ ಕೊರಿಯರು ದೇವೆಲ್ಲ ಮಾತೆಲ್ಲ ಸೇರಿದ ನಕಲು ಆ ಕ್ಷೇತ್ರದ ಮಹಾತ್ಮೆ ಮಲ್ಲ ಅಂಚಂದ ನಮ್ಮ ತಂಡ ಗೆಂದದನ್ನು ನಾನು ನಂಬೆ ಓಕೆ ಯಾನ್ ಇತ್ತ ಆ ಪ್ರಶ್ನೆಗೆ ಏನೋಡು ಬಂದಿತ್ತ ಮೂಜಿ ಮುತ್ತುಲ್ ಪರೊಂದಿತ್ತಾರೆ ಒಂಜಿ ಮುತ್ತು ಒಂಚೂರು ಮನ ತರಿಯರು ಸೊ ಈ ಇತ್ತು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರೋಡು ನಾಡ ಪ್ರತಿ ರೌಂಡ್ಲ ಬಂತಿರು ಮ್ಯೂಸಿಕ್ 50% ಆ್ಯಕ್ಟಿಂಗ್ ಆದಿತ್ತನ 80% ಮ್ಯೂಸಿಕ್ಲ ಇಟ್ಟೊಂಜಿ ಮಹತ್ವದ ಪಾತ್ರನ ವಹಿಸಿದನು ನೆತ್ತ ಬಗ್ಗೆ ದಾದ ಪನ್ಪರಿ ಪನ್ನೇರನೇ ಇಜ್ಜಿ ದಾಯಪಂಡ ಎಂಕಲ್ನ ಎಕ್ಸ್ಟ್ರಾ ಆರ್ಡಿನರಿ ಮ್ಯೂಸಿಷಿಯನ್ ಅದು ಶರತ್ ಪನ್ಪನಾರ್ ದಾಯಪಂಡ ನಿಕ್ಲೆಗ ಅವ್ಯಾನ್ ಗುಟ್ಟು ಕೊರ್ಲೆಕ್ಕ ಅಪ್ಪು ದಾಯಪಂಡ ನಮ್ಮ ಏರಿಯಾಗಳ ಗುಟ್ಟು ಬಿಡ್ದು ಕೊರ್ಪಿಜ ಅಂಚಿತ್ತನ ಒಂಜಿ ಆನ ಕೈ ಛಳಕ ಕೈವಾಡ ಉಂಡತ್ತೆ ಒಂದು ನಮ್ಮ ರಾಜ್ಯ ಸರ್ಕಾರಲ್ಲಿ ತಂಪುಂಡಲಾರ್ದು ಆದಾಳ ಮಲ್ತು ಬಿಡುವೇರು ಅವಳು ಖಂಡಿತ ಖಾಲಿ ಆನ ಮ್ಯೂಸಿಕ್ ಇಡೆ ಅಂಚಿತ್ತ ನಂಜಿ ಪರ್ಫಾರ್ಮೆನ್ಸ್ ಅವು ನಿಜವಾದ ನಮ್ಮ ತಂಡದ ಆರ್ಟಿಸ್ಟ್ ನಕ್ಲಿಗೆ ಅವು ಈರು ಪಂಡ್ಲೆಕ್ಕ 50% ಅವಲ ಬೆಂಬಲ ಕೊಡೋಣ ಐದಾರ 100% ನಮ್ಮ ಪಾತೆರನೇ ಇಜ್ಜಿ ಖಂಡಿತ ಏನು ಅಭಿಪ್ರಾಯ ಖಂಡಿತ ಯಾಂದ ಆದ ಇನ್ನೊಂದಿಲ್ಲ ಬಂಡ ಈರ್ಲ ಒನ್ ಆಫ್ ದ ಆರ್ಟಿಸ್ಟ್ ಆತಲ್ಲಿ ಅವಳು ಬರತಿಲ್ಲ ಬಾಲಾಡ ಬಾರಿ ಶೋಕ್ ಪಾತಿರೋರು ಥ್ಯಾಂಕ್ ಯು ಸೋ ಮಚ್ ಸೊ ಇಂಜಿನ ಸಪೋರ್ಟ್ ಮಾಡ್ಕೊಂಡು ದುಪ್ಪಲೆ ಥ್ಯಾಂಕ್ಸ್ ಅಲ್ಲ ಖಂಡಿತ ಥ್ಯಾಂಕ್ ಯು